ನ್ಯೂ ಕ್ರಿಯೇಟಿವ್ ಸ್ಟಾರ್ ಪ್ರೊಡಕ್ಷನ್ ನಿಖಿಲ್ ಪೂಜಾರಿ ನಿರ್ದೇಶನದ ತುಳುನಾಡ ಪಿಲಿನಲಿಕೆ ತುಳು ಆಲ್ಬಮ್ ಸಾಂಗ್ ಪ್ರೀಮಿಯರ್ ಶೋ ಮೊದಲ ಬಾರಿಗೆ ಮಲ್ಟಿಪ್ಲೆಕ್ಸ್ನಲ್ಲಿ ಅದ್ಧೂರಿಯಾಗಿ ನೆರವೇರಿದೆ. ನ್ಯೂ ಕ್ರಿಯೇಟಿವ್ ಸ್ಟಾರ್ ಪ್ರೊಡಕ್ಷನ್ ನಿಖಿಲ್ ಪೂಜಾರಿ ನಿರ್ದೇಶನದ ತುಳುನಾಡ ಪಿಲಿನಲಿಕೆ ತುಳು ಆಲ್ಬಮ್ ಸಾಂಗ್ ಪ್ರೀಮಿಯರ್ ಶೋ ಕಾರ್ಯಕ್ರಮ ಮಂಗಳೂರು ಬಿಗ್ ಸಿನಿಮಾ ಚಿತ್ರಮಂದಿರದಲ್ಲಿ ನೆರವೇರಿತು. ಕಾರ್ಯಕ್ರಮಕ್ಕೆ ಬಜಲಕೆರೆ ಕಮಲಾಕ್ಷ, ಟೈಗರ್ ಕ್ಯಾಂಪ್ ರಾಜಣ್ಣ, ಮಂಗಳೂರು ಮೇಯರ್ ಮನೋಜ್ ಕೋಡಿಕಲ್, ಅಸ್ತ್ರ ಪ್ರೊಡಕ್ಷನ್ ಲಂಚುಲಾಲ್ ಇತರ ಗಣ್ಯರು ಸೇರಿ ದೀಪ ಬೆಳಗಿ ಚಾಲನೆ ನೀಡಿ ಶುಭ ಹಾರೈಸಿದರು. ನಮ್ಮ ತಂಡ ಮಸ್ತ್ ಸಪೋರ್ಟ್ ಮಾಡ್ತದೆ. ನಮಗೆ ಎಡಿಟಿಂಗ್ ಸುಶಾಂತ್ ಅವಡ್, ಸನತ್ ಮ್ಯೂಸಿಕ್ ಡೈರೆಕ್ಟರ್, ಅಂಚಿನಿ ಸಿಂಗರ್ ಆದಿತ್ಯ ಅವಡ್, ಶಿವ್ ಬೈ ನಮ್ಮ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ. ನಮಗೆ ಒಂದು ಸಾಂಗ್ ಮಂತ್ರ ತುಂಬ ಹೋದ ಕಾರಣ ಪ್ರದೀಪ್ ಲಿರಿಕ್ಸ್ ಬರ್ತೀನಿ ಅದು ಅದಕ್ಕೆ ಮಸ್ತ್ ಡ್ಯಾನ್ಸ್ ಮಾಡೋಲ್ಲ. ಇದೊಂದು ಸಾಂಗ್ ಮಂತ್ರ ಸಾಧಿಸಿ ನಾನು ಎಡ್ಡೆ ಪದ ಕೊಡ್ತೀನಿ, ನಮಗೆ ಲಿರಿಕ್ಸ್ ಬರೆದು ಕೊಡ್ತೀವಿ ಆಯ್ತಾ. ಮುಖಾಂತರ ನಮಗೆ ಇದು ದುಂಪು ಹೋತ ಅದಕ್ಕೆ ಕೊಂಚ ಮಸ್ತ್ ಥ್ಯಾಂಕ್ಸ್ ಮಾಡೋಲ್ಲ ಈ ಬೋರ್ತು ಅಂತೆ. ನಮ್ಮ ವಿಜ್ಜು ಬಾಯ್ ಬಗ ರಂಜು ಬಾಯ್ ನಮಗೆ ಪಿಲಿತ ಟೈಮ್ಡು ಶೂಟಿಂಗ್ ಬಗ ಇಂಕ ಸಪೋರ್ಟ್ ಆದೀನಿ ಬಗ ವಿಜ್ಜು ಬಾಯ್ಲ ರಂಜು ಬಾಯ್ಲ ಮೇಲ ಮಾತ ತಂಡದಾಗಲು ನಮಗೆ ಸಪೋರ್ಟ್ ಆದೀರಿ ಅಟ್ಲಾಗಿ ನಾನು ಥ್ಯಾಂಕ್ಸ್ ಮಾಡೋಲ್ಲ ಅಂತೆ. ನಮ್ಮ ಟೀಮ್ದ ಪ್ರೊಡಕ್ಷನ್ ಟೀಮ್ ಮಸ್ತ್ ಸಪೋರ್ಟ್ ಆಗಿರ್ತೀರಿ. ಅವು ಹಿಂಗೆ ಮಸ್ತ್ ಖುಷಿ ನಮ್ಮ ಈತ ರೀಚ್ ಆದ ಕಾರಣ ನಮ್ಮ ಪ್ರೊಡಕ್ಷನ್ ಟೀಮ್ದಾಗಲು ನಮಗೆ ಪೂರ ಪೊಸತ್ತೆ ಆಡಲ್ ನಮಗೆ ಮಸ್ತ್ ಬಂಗಾಂಡ್ ಆಡಲ್ ನಮ್ಮ ದುಂಪೋತ ಇತ್ತ ಇಡಮುಟ್ಟ ಎತ್ತದೆ ದೇವರ ಅನುಗ್ರಹಣೆ ಇರ್ತದೆ ನಮ್ಮ ಆತೆ ಮನಲ್ಲಿ ಕಲ್ಲ ಪ್ರಯತ್ನ ಮಲ್ತೊಂದುಲ್ಲೇರು ಅಂಚೆನಿ ನಮ್ಮ ನಿಖಿಲ್ ಪೂಜಾರಿ ಮೇರ್ಲ ಎಂ ತೂವೊಂದುಲ್ಲೆ ಕರೀನ ಮೂಜಿ ವರ್ಷದ ದುಂಬು ಮೇರೆ ಈ ಒಂಜಿ ಆಲ್ಬಮ್ ಮಲ್ಪೋಡು ಪಂದು ಒಂಜಿ ಪ್ಲಾನ್ ಮಲ್ಪದು ಆರ ಇಂಟ್ರೆಸ್ಟ್ ಉಂಡು ಖಂಡಿತವಾದ್ಲ. ಫಿಲ್ಮ್ ಇಂಡಸ್ಟ್ರಿ ಆವಡು ಅತಂಡ ಇಂಜಿ ಆಲ್ಬಮ್ ಸಾಂಗ್ ಮಲ್ಪನೆಟ್ಟು ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಅಂಡ ಪ್ರೊಫೆಷನಲ್ ಕೇಂಡ ಎಕ್ಸ್ಪೀರಿಯನ್ಸ್ ಪರ್ಸನ್ ಅಂತ ಕೇಂಡ ಅತ್ತ ಯಂಗ್ಸ್ಟರ್ ಅರ್ನನೇ ಒಂಜಿ ಬೇತೆ ಬೇಲೆನೆ ಉಂಡು. ಆ ಉದ್ಯೋಗದೊಟ್ಟಿಗೆ ಒಂಜಿ ಎಂಕಲ ಮಲ್ಪರ ಆಪುಂಡು ನಮ್ಮ ಒಂಜಿ ತುಳುನಾಡ ಒಂಜಿ ಪೆರ್ಮೆಗ್ ಎನ್ನೆಲ್ಲ ಒಂಜಿ ಕೊಡುಗೆ ಒಪ್ಪೋಡು ಪಂಪನ ಒಂಜಿ ನಿಟ್ಟಡು ಈ ಒಂಜಿ ಬೇಲೆಗೆ ಕೈಪಾಡ್ದು ಬಾರಿ ಒಂಜಿ ಪ್ರೊಫೆಷನಲ್ ಇಂಚ ಮಲ್ಪೇರ ಅವೇ ರೀತಿ ಮಲ್ಪೇರು ಶೂಟಿಂಗ್ ಕೊಡ್ತುಡ್ಲ ಎನ್ ತೂತೆ ಒಂಜಿ ಚೂರು ನೂಲುದಾದ ಅಂಚಿಂಚಿ ಆಂಡಲ ಅವರಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ. ನಿಖಿಲ್ ಪೂಜಾರಿ ಒಂಜಿ ವ್ಯಕ್ತಿ ಬರ್ತುಂಡು ಇಂಚಿನ ಒಂಜೊಂಜಿ ಸ್ವಲ್ಪ ಒಂಜೊಂಜಿ ವ್ಯಕ್ತಿ ನೆಕ್ಲೆಗ್ಲ ಒಂಜಿ ದಾದಾನ ಒಂಜಿ ಆವಡು ಪಂಡ ಒಂಜಿ ಮೈಂಡ್ ಸೆಟ್ ಮಾರ್ತಾ ಇತ್ತ ಯಂಗ್ಸ್ಟರ್ಸ್ ಪೂರೈಗಳು ಬೋಡು. ಸೊ ಆಲ್ವೇಸ್ ನಮ್ಮ ಸಪೋರ್ಟ್ ಆದುಪ್ಪ. ಆಲ್ ದ ಬೆಸ್ಟ್ ಏನು ಮಾಡೋದು. ಥ್ಯಾಂಕ್ ಯು ವೆರಿ ಮಚ್. ಆಲ್ ದ ಬೆಸ್ಟ್. ಒಂಜಿ ಟೈಮ್ ಉಡು ಪಿಲಿ ಪಾಡ್ಲಿಗೆ ಒಂಜಿ ಟೈಮ್ ಉಡು ಜವಣರೇನು ಇಲ್ಲದಾಗಲಿ ಬುಡೊಂದಿಜ್ಜಾಂಡು ಬುಡ್ಚಿ ಪಿಲಿ ಪಾಡೊಡ್ಚಿ ಓದು ಇತ್ತೆ ಇಲ್ಲದಾಗಲೇ ಎದುರು ಪಿಲಿ ಪಾಡಂದು ಕಡಪ ಒಂದು ಅಂಚ ಸಪೋರ್ಟ್ ಮನ್ಪೇರೆ ಕಾರಣ ಈ ವೇದಿಕೆ ಹಿಡಿಪುನ ಮಲ ದಿಗ್ಗಜರು ಗೊತ್ತೊಂದು ಅದನ್ನ ಅದು ಸಾಧ್ಯ ಆಗ್ತದೆ. ಇದನ್ನ ಒಂದು ಶ್ರಮಟ್ಟು ಈ ಸರಿ ಒಂದು ಪಿಲಿನಲ್ಲಿ ನೀರು ದುಂಬು ಬರೇ ಕಾರಣ ಅದು ಆ್ಯಂಡ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೊ ಮಚ್. ಕಾರ್ಯಕ್ರಮದಲ್ಲಿ ಹುಲಿವೇಷ ತಂಡದಲ್ಲಿ ಕಳೆದ ಹಲವಾರು ವರ್ಷಗಳ ಸೇವೆಯನ್ನು ಗುರುತಿಸಿ ಬಜಲಕೆರೆ ಕಮಲಾಕ್ಷ, ಟೈಗರ್ ಕ್ಯಾಂಪ್ ರಾಜಣ್ಣ ಅವರಿಗೆ ಗೌರವಿಸಲಾಯಿತು. ಇತ್ತೆ ತುಳುನಾಡದ ಪಿಲಿ ಬಂಡ ಮಾತ ಅವ್ರ ಮೇಲೆ ಪಿಲಿ ಜಪಡವೇರು ಮಾತೇರ್ಲ ನಮ್ಮ ತುಳು ಈ ಕುಡ್ಲದ ತುಳುನಾಡದ ಪಿಲ್ಲಾಲಿಕ್ಕೆ ಹೊರಿಪಾರ ಮಾತೇರ ಪ್ರೋತ್ಸಾಹಿದ್ದಾರೆ. ಅಂಚಿನ ವೆಲ್ಲಿಯ ಒಂಜಿ ಮೇಲೆ ನಿಖಿಲ್ ಪೂಜಾರ್ಲ ಬಂದಿರಿ ನಮ್ಮ ಆಲ್ಬಮ್ ಸಾಂಗ್ ಮುಖಾಂತರ ಈ ಒಂದು ಕಲೆಯನ್ನು ಹೊರಿಪಾವನ ಅಂಚಿನ ಒಂಜಿ ಮಟ್ಟಕ್ಕೆ ಜೈದೇರು ಬೇರೆ ನಮ್ಮ ಮಾತೇರ್ಲ ಪ್ರೋತ್ಸಾಹ ಕೊಟ್ಟ ಪನಿಪಿನ ಪಾತೆರ ಪಣೊಂದು ತುಳುನಾಡದ ಮನ್ನಡಿ ಬೆಲೆಯಿನ ಪಿಲಿ ಪರ್ಪ ಈ ಪರ್ಪ ಯಾನು ಎಲ್ಲಿಗೆ ಮತ್ತಿಗೆ ಅದು ನಿಕಮ ಎದುರು ಬೈದೆ ಎಲ್ಲ ಬಜಲಕೇರಿ ಕಮಲಾಕ್ಷ ಎಕ್ಸ್ ಕಾರ್ಪೊರೇಟರ್ ಎಂಕಲ್ಲ ಒಬ್ಬರು ಶ್ರೀ ಕೃಷ್ಣಪ್ಪ 96 ವರ್ಷದ ಮುಂಚೆ ಎಂಕಲು ಪಿಲಿ ಜಪ್ಪ ಒಂದು ಓಲ್ಡ್ ಸ್ಟೈಲ್ ಇದೆಲ್ಲ ಓಲ್ಡ್ ಸ್ಟೈಲ್ ಗತ್ತೊಂದುಲ್ಲ ಜೊತೆಗೆ ಎಂಕಲ್ಲ ಈ ಕಾರ್ಯಕ್ರಮಕ್ಕೆ ಭಾರಿ ಪೊರ್ಲು ಬಂಡ ಯಾನು ಇಂಚಿನ ಕಾರ್ಯಕ್ರಮಕ್ಕೆ ನಾನು ಕೊಟ್ಟಿದ್ದೆ ಭಾರಿ ಪೊರ್ಲು ಬಂಡ ಭಾರಿ ಖುಷಿ ಆಗ್ತದೆ. ಜವಣೇರಂತೂ ಒಳ್ಳೆಯದು ಈ ಸಂದರ್ಭ ನಾನು ಇಂಚೆ ಬಾಧ್ಯರ್ನ ಇದ್ದಿ ಈ ಸಂದರ್ಭ ಎಂಕಿ ಪೂರೆಲ್ಲ ಸೇರಿದೆ ಎಂಗೆ ಸನ್ಮಾನ ಮಂತ್ರಿ ಎಂತ ಒಟ್ಟಿಗೆ ಇತ್ತಿನ
ಇಂಚಿನ ಮೇಯರ್ ಪಿಲಿನಲಿಕ್ಕಿದ ಗ್ರೂಪು ನಿಖಿಲ್ನ ಪ್ರತಿ ಒಂಜಿ ಜವನೆ ಪ್ರತಿ ಒಂಜಿ ಯಂಗ್ಸ್ಟರ್ಸ್ ಈ ಇಂಚಿನ ಉಪ್ಪಡು ಈ ಒಂದು ವರ್ಷ ಮಂತಿನತ್ತಿ 3 ವರ್ಷ ಮುಟ್ಟ ಆವೊಂದು ಪೋಡು ಈ ಕಾರ್ಯಕ್ರಮ. ಈ ವೇಳೆ ಮನಪಾ ಸದಸ್ಯೆ ಸಂಗೀತಾ ಆರ್ ನಾಯ್ಕ್, ಬೇಬಿರಾಜ್ ಗರೋಡಿ, ಜಗದೀಶ್ ಕದ್ರಿ, ಸುಷ್ಮರಾಜ್ ಕದಬೆಟ್ಟು, ನಿಶಾನ್ ಕುಮಾರ್, ಅನ್ನಿ ಸುವರ್ಣ ಮತ್ತಿತರ ಗಣ್ಯರು ಉಪಸ್ಥಿತರಿದ್ದರು.